ತಂಕ ಬಿಚ್ಚೇನ ಕಲ್ತು ಅಂಕಸಾರೋನು ಗೆಂದೆ ಆಯ್ ಅಂಕಸಾರನು ಗೆಂದೆ ಪಿಂಕ ಬಿದ್ದದ ಪಡೆ ಗುರುವೇ ತಂಕ ಬಿಚ್ಚನ ಕಲ್ತು ಅಂಕಸಾರನು ಗೆಲ್ದಿ ಪಿಂಕ ಬಿದ್ದನು ಪಡೆಯಿ ಗುರುವೇ ಶಂಕರರ ದಯೊಟಿನಿಕ್ ಸಂತೋಷ ಬದುಕಿಂಕ ಶಂಕರರ ದಯೊಟಿನಿಕ್ ಸಂತೋಷ ಬದುಕಿಂಕ ತಾಂಕೆದಿಯ ದೇವಿರಾದಿನನು ತಂಕೊ ಬಿಚ್ಚನು ಕಲ್ದು ಅಂಕುಸಾರನು ಗೆಲ್ದಿ ಬಿಂಕೊ ಬಿದ್ದನು ಪಡೆಯಿ ಗುರುವೇ ಗುರುವೇ ಸ್ವಾಮಿ ಈಶ್ವರ ಏ ಕಾಪಲ ಏರ್ ದೇವೇರ್ ಈಶ್ವರಡತ್ತು ಅತ್ತತ್ತು ಸಾಲೆಗಟ್ಟ ಅಮ್ಮೇರ್ನ ಬುದಾರು ನಾಯ ಗೊತ್ತುಂದಿ ಆರಲ್ಲ ಎಂಕ ದೇವೇರಿ ಈಶ್ವರಲ್ಲ ಎಂಕ ದೇವೇರಿ ನರಮ್ಮಾಣಿ ಜನ್ಮಗು ಬರ್ಪಣ ಮಲ್ಲ ವಿಷಯತ್ತು ಬತ್ತದಾಯ ಬೊಕ್ಕ ದೇವೇರಿ ಇಂಚಿಂಚಿನಾಗ ಇಂಚಿಂಚಿತ್ತನ ಒಂಜಿ ಕಜ್ಜ ಇಂಚಿಂಚಿತ್ತನಾಗ ಇಂಚಿಂಚಿನ ಜಾತಿ ಇಂಚಿಂಚಿನ ಇಂಚಿಂಚ ಬದುಕೊಡು ನನ್ನ ಪೂರ ಮುಂದೊಡು ಬರೆದು ಕಡಬಿಡ್ಬೇಕು ಅವ ಅಂಚೆನೇ ಇತ್ತಂದ ಆಯ್ ಜೀವನಡು ಸಫಲತೆಯನ್ನು ಪಡೆಪಿ ಏರೆಗ್ ಬರೇನ ಒಂಚೂರು ಹೆಚ್ಚು ಕಡಿಮೆ ಆಪುಂಡ ಆಯ್ ದಾನೆ ಆಪೇ ಪನ್ಪುಣಕ್ಕೆ ಎನ್ನ ಜೀವನನೇ ಉದಾಹರಣೆ ಅತ್ತ ದೇವೇರ್ ಬಾರೆ ಎಪ್ಪುಣ ಕೊರ್ಪುಣೇನ್ ಪೂರ ಕೊರ್ತೇರಪ್ಪ ಜೀವ ಕೊರ್ತೇರು ಜೀವೋಡು ಮಾಸ ಕೊರ್ತೇರು ಮಂಡೇಡು ಬುದ್ಧಿ ಕೊರ್ತೇರು ಕೊರ್ತೇರು ಅಂಡ ದಾನೆ ಅಲ್ಪುಣ ನಮಕ್ ಈ ವಿದ್ಯೆ ಅವು ಎನ್ನ ಪುರ ಇನ್ನಾಲೆ ಪಂಡ್ರ ಪೋಂಡ ಸಯ್ಯಡವು ಬೊಡ್ಚೈನಿ ಯಾನು ದುಂಬುದೇನು ನೆನಪು ಮಲ್ಪುಜಿ ನೆನಪು ಮಲ್ಪರ್ ಬಾರಿ ಬೇಜಾರಾಪುಣ ಬೇರೆ ಅಘಟಿತ ಘಟನೆ ಅಘಟಿತ ಘಟನೆ ಇರಡ ಪಂಡಂದ ಇರಿ ಎಲ್ಲ ಮೂಲು ಜೋಕುಲ್ಡ ಎರಡಲ್ಲ ವರಿಯಡ ಪಂಡರ ನನ್ನ ಮರ್ಯಾದೆ 32 ಮಾಡು ಎನ್ನ ಬುದಾರ್ ಗೊತ್ತಾಂಡೆ ಕಟಪಾಡಿ ಕಟ್ಟಪ್ಪೆ ಕಟಪಾಡಿ ಅತ್ತಿ ಮುಲ್ಪ ಶಂಕರಪುರ ದುಂಬು ಕಟಪಾಡಿ ಕಟಪ್ಪಾಡಿದ ಕಟ್ಟಪ್ಪೆ ಎಂದು ಕಟ್ಟಪ್ಪೆ ಬಂದ ಬಜಿ ಕಟ್ಟಪ್ಪೆ ಅತ್ತು ಪೆಟ್ಟದ ಕಟ್ಟಪ್ಪೆ ಹಾ ಕಟ್ಟಪ್ಪೆ ಎಂದು ಬಾಹುಬಲಿ ಬಾಹುಬಲಿನ ಆಯ್ನೆ ಆಯ್ ವಾ ಬಾಹುಬಲಿ ಯಾರು ಏನೂರ್ದ ಬಾಹುಬಲಿ ಏನ್ ಪೊಕ್ಕಾಡಿ ಇಜ್ಜನ್ನೇನ್ ಪೂರ ಪಾತ್ರೆ ಬಲ್ಲಿಂ ಬೇರೆ ಅವ್ ಒರಿಯಲಕ್ಕ ಪುದಾರ್ ಬೊಕ್ಕರಿಯಾಗಿ ಇಪ್ಪುಜ ಹಾ ಆಯ್ ಏರ್ ಕಟ್ಟಪ್ಪೆ ನೆಂಗ್ರಾನೆ ಗೊತ್ತು ಯಾನ್ ತುಳುನಾಡ್ದ ಕಟ್ಟಪ್ಪೆ ಕಟಪಾಡಿ ಕಟ್ಟಪ್ಪೆ ಇಂದೇ ಒಂದು ಇಂದೇ ಶಂಕರ್ ಶೆಟ್ಟಿಗಾರರು ಕಟ್ಟದನ ಗರಡಿ ಶಾಲೆ ಗೊತ್ತಾಯ್ತು ಅಲ್ಲೇ ಅವಳು ಬರೀತನ ಸ್ಮರಣಾರ್ಥ ಶಂಕರ ಗರಡಿ ಕಟ್ಟದು ಗೊತ್ತಲ್ಲ ಹಾ ನೆಟ್ ಗುರು ಯಾನ್ ಪೆಟ್ಟದ ಪುರ ಗುರು ಗುರುವ ಗುರು ಅಂಗಿ ಪಾಡ್ರೆ ಅಂಗಿ ಪಾಡ್ಯಾರ ಇಜ್ಜ ಅಂದ ಅಂಗಿ ಪಾಡ್ಯಾರ ಉಂಡು ಅಂಗಿ ದಾಯ ಪಾಡುಜಾನು ಜೋಕ್ಲೆಗ್ ಪೆಟ್ಟ ಪಂಡ ಎಂಚ ಅಂದ್ ಗೊತ್ತಾವು ಈ ಗುರುಕುಲಕುಲು ಜೋಕ್ಲೆಗ್ ದಿಂಜವಣಂಚ ಐಕ್ಯ ಮನ್ಪುಣ ಗುರುಕುಲಕುಲ ಮೂಜಿ ನಮೂನೆ ಒರಿ ಸಂಬಳ ಬೋಡೋದು ಕಲ್ಪಾವಣೈ ಬೊಕ್ಕೊರಿ ತಂಕ್ ತನಕ್ ಏತ್ ಗೊತ್ತುಂಡು ಆತನ ಮಾತ್ರ ಕಲ್ಪಾವಣೈ ಏನು ಮೂಜಿನೇ ನಮೂನೆದ ಗುರು ಗುರು ಶಿಷ್ಯರ್ನ ಮಂಡೆಡ್ ಪ್ರಶ್ನೆ ಎಂಜನುಂಡ ಇನ್ನು ನಾರ್ದು ತೆರಿದು ಉತ್ತರ ಕೊರ್ಪಣ ಗುರು ನಿಜವಾಯಿನ ಗುರು ಹೆಂಗ್ ಗೊತ್ತುಂಡು ಜವನೇರಿಗೆ ಪುರ ಎಂಚಿನ ಮಂಡೆಡಿಪುಂಡು ಇತ್ತ ನಮ್ಮ ಒಂಜಿ ಜೀವನ ಸಾಂಕಬ ಸಾಂಕಂಡ ಜೀವ ಎಂಚಾಪುಂಡು ಪನ್ಪುಣ ಅನುಮಾನ ಇಪ್ಪುಂಡು ಜೋಕುಲೆ ಐಕಾಕ್ಲು ಏನಡ ಕೇನೋಡು ನಿಜ್ಜಿ ಏನಂತೂ ತೂನಗಡೆ ಗೊತ್ತಾಪುಂಡು ಐಕ ಬೋಡದ ಅಂಗಿ ಬಾಡು ಜಾತಿ ಪೆಟ್ಟ ಸರೌದ ವಿದ್ಯೆನ್ ಪುರ ಕಲ್ಪಾವಣೈ ಸುಮಾರು ಜೋಕುಲಿತ್ತ ಮಾರ್ಯಾರೆ ಕೆಲವು ಜನಕ್ಕೆ ಪುರ ಕಲ್ಪಾದೆ ಇರ್ ಪಂಡ ನಂಬಾರ ಎನ್ನ ಶಿಷ್ಯರ್ ನಕಲು ಬುರಂಡತ್ತಿ ಓ ದೇವೇರೆ ಚಕಡ್ ಚಾಂಪೆ ಡೈಪರ್ ದೂಜೆ ಗರ್ಬುಲ್ ಕಿಟ್ಟೆ ಪುರ ಅಕಲ ಪುರ ಅಡ್ಡ ಬುದಾರ್ಲ ಪುರ ಸುರುತಾನ ಬೊಕ್ಕದ ಒಂಜಿ ಪುದರ್ ಬೊಕ್ಕದ ಪುದರ್ ಎಂಚಿನ ವಿಮರ್ಶೆ ಮಲ್ಪರಲ್ಲ ಅವು ಪೆಟ್ಟೆಡ್ ಅಕ್ಲೆಗ್ ಬಿರುದು ತಿಕ್ಕದನ ನಮ್ಮನೆದ ಅಂದಪ್ಪ ಗೊತ್ತಾಂಡತ್ತೆ? ಆಯ್ ಪಲ್ಲೆ ಪಲ್ಲೆ ಪೂವಪ್ಪೆ ಕರಿಯ ಕಾಂತು ಅಂದಪ್ಪ. ಬೊಕ್ಕ ಈರ್ ಪಂಡ ನಂಬಾರಿ ಇತ್ತೆ ಒಂಜಿ ರಡ್ಡ್ ಜನ ಬೈದೇರು ಅಂದ ಪೊಸತ್ತು ಜೋಕುಲು ಆ. ಒರಿ ಬಾಜಿಯಲ್ ಬಾಬುಲ ಬೊಕ್ಕರು ಒಕ್ಕನೂಲು ಓಮಯ್ಯಲ ರಡ್ಡ್ ಜನ ಉಲ್ಲೆರ್ ಒಂಜಿ ಬಿರುದಿಜ್ಜಂದಿನ ವ್ಯಕ್ತಿ ಇಜ್ಜ ಬಿರುದು ಬಂಡ ಅಂದೆ ಅಕ್ಲ ಗುಣ ಸ್ವಭಾವನ್ ತೆರಿದಿಯಾನ ಅಕ್ಲಿನ್ ತಯಾರು ಮಲ್ಪುನು ಆವಡ ಒರಿ ದಾಲ ಜಾಗ ಮೂಲು ಪಾಠ ಸುರು ಮಲ್ಪುನಗ ಬಾಜಿಯಲ್ ಅವರ ಸುರು ಅಂಚ ಐಕ ಆಗ ಬಾಜಿಯಲ್ ಬಾಬು ಉಂದಿತ ಆ. ಬೊಕ್ಕರಿ ಒಕ್ಕನೂಲು ಓಮಯ್ಯ ಆ? ಆ ಓಮಯ್ಯ ಎಂದು ಪುದರ್ ಆ. ಆಯ ಏಪ ತೂನ್ಲ ದೈವ ದೇವೆರ್ನ ಎಂಜಿನ ಮುಂಡೊಡೆಂಜಿನ ಪುರ್ಸಾದ ಆ. ಅಂಚಾದು ಕೈಟು ನೂಲು ಕೈಟೊಂಜಿ ನೂಲು ಆ. ಆಂಡೆ ಆಗ ಒಕ್ಕನೂಲು ಓಮಯ್ಯ ಎಂದಿತ್ತೆ ಹ್ಮ್. ಒಂಚ ಬಾರಿ ಜವನಿಯರ್ ಮಾತ್ರ ಬಾರಿ ಬಾರಿ ಒಂಜಿ ಗುಣತ್ತ ಜವನಿಯರು ಆ. ಎಂಚಿನನೇ ಆವಡು ಜವನಿಯರು ಎಂಚ ಉಲ್ಲೇರು ಪನ್ಪುನ ಪ್ರಶ್ನೆ ಅಷ್ಟು ಆ. ಕಲ್ಪ ನಾವು ನಮ್ಮ ಧರ್ಮ ಅಂದಂದಂದಂದು ಗಾಯ ಬಂದ ಕಟ್ಟಾದನಾರು ನಮಕ್ ಸಂಬಳ ಕೊರ್ಪುನಾರು ಅಂದಂದು. ಆರ್ನ ಮನಸ್ಸುಗೆ ಸಮಾಧಾನ ಅವರ್ಚ ಅವೇ ಅಂಚ ಇನಿಪುರ ಜವನಿಯರೇನ್ ಬರ್ರ ಬಂತೆ ಆ. ಓಲ್ಲ ತೋಜ್ಜ.